ನಮಸ್ಕಾರಗಳು. ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆಲ್ಲಂಚೆಲ್ಲರು ಮತ್ತೆಲ್ಲ ಸೌಖ್ಯ ಅನ್ನೋದಿದೆ ಎಲ್ಲ ಸೌಖ್ಯಲ್ಲ. ಸೊ ನಾನು ರಜೆ ಮಂತೆ ಒಂಜಿ 2-3 ದಿನ ಉಂಡು ಲಾಗ್ ಮನ್ಪಂದೆ ಇನಿ ದಾದ ಪಂಡ ಎಲ್ಲೆಡೆ ಮರ್ದು ಬಿಡ್ಪುನ. ಸೊ ಅಂಚದು ರಜೆ ಮನ್ಪಡಾನು ಮೊರಣಿ ಸಂಡೇ ಅಂತ ಇತ್ತು. ಮೊರಣಿ ಸಂಡೇ ಜೋರು ಬರ್ಸ ಇತ್ತು ನಡೆದಾರ ಕ್ಯಾನ್ಸಲ್ ಅದು ಇನಿ. ಸೊ ಅಂಚ ಬೇಲೆ ಮಾತ್ರ ಹೊಡತೈತೆ ನಾನು 7 ಕಾಲಿಗೆ ತನ್ನ ಲಕ್ಕನ ಅಂಚ ಆಯ್ತು. ಕುಂಟು ಚಿಕ್ಕದ ಅಂದರೆ ಪಾತ್ರ ದಿಕ್ಕದ ಕುಂಟು ಚಕ್ಕೆರೆ ಮತ್ತು ಬಾಕಿ ಉಂಡು ಒಕ್ಕ ಒಂಜಿ ಮಂಟೆ ದುಃಖ ಬರ್ಪುನ ಬಂಡೇರು. ಸೊ ಅಂಚೊಂಚೂರು ನಿಧಾನ ಡೌನ್ನ ಕಜಿಪುಗು ಮತ್ತು ದಾಲಿಜಿ ಪತ್ತಾರೊಡತಿ ಬುಡ್ಪುಗು ನಾಲ್ಕು ಚಾಗು ಅಮ್ಮ ಕಲ್ತಪ್ಪ ಮಂತಿದ್ದೀರು. ಸಂಚೆ ಚಾಪರಡತಿ ಕುಂಟು ಮತ್ತು ದಿಕ್ಕಿರುಂಡು ಒಂಜಿ ಲಾಗ್ ಮಲ್ಪುಕಂದಂಡ ಸುರುತ ಸತ್ತಿಲ್ಲ ಮಲ್ಪುನಾಗ ಒಂಜಿ ಲಾಗ್ ಮಲ್ತಿದ್ದಂಡು. ಸಂಚೆ ಇತ್ತಂಚಿ ಲಾಗ್ ಮಲ್ಪುಕಂದು ಲಾಗ್ ಮಲ್ಪರ ಶುರು ಮಂತನ ಜೈತೆ ಕುಂಟಾಡ್ದಿರುಂಡು. ಕುಂಟಾಡ್ದಿದ್ದು ಬೊಕ್ಕ ತಿಕ್ಕುನಿಲ್ಲಿ ಇಂಕ್ಲಿಗೆ ಸ್ಟಾರ್ಟಿಂಗ್ ರೋಗ ಇಜ್ಜಂಡು. ಸೊ ಇತ್ತೆ ರೋಗ ಶುರುವಾದುಂಡು ಅವು ಪಂಡ ಬರಿತಾಕ್ಲಿನ ತೋಟಕ್ಕೆ ಮತ್ತು ರೋಗ ಉಂಡು ಅವು ಪಗ್ಗರುಂಡುತ್ತ ಅಂಚ ಇತ್ತೆ ಫಸ್ಟ್ ಮರ್ತು ಬಿಟ್ನಾಗ ರೋಗ ಇಜ್ಜಂಡು. ಸೆಕೆಂಡ್ ಟೈಮ್ ಮರ್ತು ಬಿಟ್ನಾಗ ಜಾಸ್ತಿ ಅದ ಒಂಚೂರು ಬಲ್ಕಿರಿಂಡು ಕೋಡೆಲ್ಲ ಒಂಚೂರು ಬಲ್ಕಿರಿತ್ತು ನಂಡ ಬರ್ಸ ಬರುವಂತಿತ್ತು ಇನ್ನು ಫುಲ್ಲು ಬಲ್ಕಿರಿ ಪೂಲ್ ಅಜ್ಜಿ ದಾಲಜ್ಜಿ ಕೇಪುಲೆ ಪೂಲ ಗೋವಾ ಒಂಜಿ ಪೂಲ ಹಾಕೊಂಡು ఒక ಮರಣಿ ಮಾತ್ರ ಅಂದೇನು ತಿಂತುಂಡು ದಾಸವಾಳನ ಪೂರ ಕಡಮ್ಮ ತೋಲಿ ಎಂಚ ಮಲ್ತಾಡ್ತಾನೆ ಗೊತ್ತಾಗ್ನದ ತಿಂದು ನಾವು ಫುಲ್ಲು ಕರ್ತು ಆಡ್ಲಿಕ್ಕೆ ತಿಂದು ನಾವು ಅಂಚ ಎಂಕ್ಲ ದೈ ಪಾಡ್ದನ ಏಪನ ಅಡುಪನ ಗೊತ್ತಜ್ಜಿ ಕಡೆ ಪಾಡ್ದು ಮರಣಿ ಸಂತಿರ್ದು ಒಂದು ಕೊಂತಿತ್ತೆ ಪದ್ಪೆ ದೈ ಅಯ್ನ ಅಮ್ಮ ನಡ್ತಾನ 2 ದೈನು ಒಂಜಿ ದೈ ಮಾಯ ಆತಂಡು ಒಂಜಿ ದೈ ಉಂಡು ಇಟ್ಟು ತೋಜು ಜನಗಳಿಗೆ ಹೋಯ್ತು ತೋಜರ ಇಟ್ಟಿರ ಎತ್ತುಂಡತ್ತ ತೋಜನ ಒಂಜಿ ದೈ ಮಾಯ ಆತಂಡು ಒಂಜಿ ಇಂಡಿ ಇಂದು ಕೊಡು ಒಂಜಿ ದೈ ಅಂಚ ಕೆರೆಂಗದ ಬೂರು ಮತ್ತುಂಡು ನಾಟು ಒಂಜಿನ ಕಮ್ಮಚಿಯೋ ಮತ್ತು ನಡ್ತೀರು ಕಡಮ್ಮಲು ತೀಟು ಜೋ ಇನ್ನು ನಡ್ಡಿಯರ್ಲ ನಮ್ಮ ಬಟರ್ ಶರ್ಟು ಒಂಚ ಆತಂಡು ಈಗ ದಿನೋಲು ತೊಯ್ಪುನ ಬೆಲ್ಲ ಎಂದೋ ಮಂಜಲ್ದ ದೈ ದಾದಂಡ ಓ ಅಲ್ಪ ಮಂಜಲ್ ತೋಜುಂಡ ಓಲ್ ಆ ಮಂಜಲೇ ಮುನ್ಪಾತನ ದಾದಂಡ ರೋಡ್ ಮತ್ತು ಮಂತದು ಮಣ್ಣು ಪೂರ ಇಡೆ ಮಾಡಿನಾಗ ಇನ್ನು ಹಿತಿದುದ್ದದ ಕಂಡೆ ಮತ್ತು ಬತ್ತದು ಒಂದು ಅದನ್ನ ಮುಲ್ಪ ಕುಡಿತದ ಒಂದು ಕೆಲವುದಕ್ಕೆ ಗೊತ್ತಿಪ್ಪು ಅದ ಪಂಡ ಸಾಂಬಾರ್ಗೆ ಪೂರ ಪಾಡು ಇರುತ್ತೆ ನೆನಪು ಉದಾಹರಣೆ ಅಂತ ಗೊತ್ತಿದ್ದಿ ಫ್ಲೇವರ್ ಸೇಮ್ ಕೊತ್ತಂಬರಿದೆಲಕ್ಕನೆ ಬರ್ಪುಂಡು ತುಯ್ಯರ ನೆಲ ಮುಚ್ಚಿರೋ ಸೊಪ್ಪು ಉಂಡದ ಮಡ್ಡಿಗೆ ಬಡುವ ಬೆತ್ತಾಗ ಅಂಚುಂಡು ಸಾಂಬಾರು ಸೊಪ್ಪು ಒಂಜಿ ಬುಡಗೊಂತನ ಒಂಜೇ ಬುಡ ಐತನ ಈ ಸರ್ತಿ ಈತು ಬುಡ ಆತಂಡು 1 2 3 4 5 6 ಬುಡ ಆತಂಡು ಮುಂಚ ಎಡ್ಡೆ ಪುಂಡು ಸಾಂಬಾರಿಗೆ ಬಂಡ ಐಟೊಂದು ಇಂಚ ಮುಂದುಲ ಬರ್ಪುಂಡು ಗೊತ್ತಿಜ್ಜಂದಾಗಲಿ ಅನ್ಪುನ ನಿಂದು ಇಂಚ ಬರ್ಪುಂಡು ಈ ಟೈಪ್ ರುಚಿಯ ಪುಂಡು ಕೊತ್ತಂಬರಿ ಸೊಪ್ಪುಗ್ಲ ನೆನ್ನ ಪರಿಮಳಗ್ಲ ಒವೇ ವ್ಯತ್ಯಾಸ ಇಜ್ಜಿ ಅವು ಎತ್ತೆ ಜಾಸ್ತಿ ಹೊತ್ತುಂಡು ದುಂಬು ಇಂಗ್ಲ ಬರ್ಸಾಗ ಆಜಿಡ್ಯರ ಆಬುಜಿ ಅಂಡತ್ತು ಪೂರಲ್ಲ ಅಜಿಡ್ನ ಇತ್ತೆ ಕನ ಕೊಟ್ಟೆ ಮುಲ್ಪ ಅದು ಮುಲ್ಪಲ್ಲ ಆಜಿಡುವ ಇಂಚತ್ತಂಡು ಬರ್ಸಾಗ ಜಾಲ್ಡು ಒಂಜಿ ಲೋಕದ ಬಂತಿ ಬರೋಂದಿತ್ತನು ಅಮ್ಮ ಕೆಲವು ಬಿಡ್ತಿರು ಕೂಡ ಬೈದೆ ಮುಲ್ಪದ ಅದನ್ನು ನಾಯಿ ಅದನ್ನು ಮಲ್ತಿರ್ತಾನೆ ಕಕ್ಕಿರ್ತಾನ ಅಂದೆ ಪಂತಿಲು ಆತದುಂಡು ಯಾನ ಒಲಣಿನಿ ಬರ್ಸೈತದನ್ನ ಏನು ರಜೆ ಮಂತನ ಒಲ ವೇಸ್ಟ್ ಆಯ್ತು ನಾನು ನಟ್ಟು ಬಂದಿತ್ತೆ ಮುಖಂಕದಾದ ಬಂಡ ದೃಷ್ಟಿ ಮಾಧ್ಯಮ ಇಕ್ಕಲಂಜಿ ದೃಷ್ಟಿ ಮಾಧ್ಯಮ ಚಾನಲ್ಗೆ ಕೊಂಚ ಇಂಟರ್ವ್ಯೂಲ್ಲ ಇತ್ತಂಡು ಇನ್ನು ಎಲ್ಲೇನಾ ದನ್ನಿತ್ತನ ಅವಳ ಕ್ಯಾನ್ಸಲ್ ಆಗ್ತದೆ ಕಂಡು ಹೆಂಗೆ ಇತ್ತು ರಜೆ ಅಂತಲಕ್ಕೆ ಇದ್ದು ಜಾಸ್ತಿ ಕೆಲಂಜಿ ಮಾಮನವರ ಹಾಸ್ಪಿಟಲ್ಗಳೆಲ್ಲ ತಗೋರಂಡು. ಸೊ ಈಗ ರಜೆ ಅಂತಾರೆಲ್ಲ ಆಪಿದ್ದು ದಾದಂದು ಗೊತ್ತಿದ್ದಿತ್ತೆ ಹೆಚ್ಚಿನ ಮಲ್ಪನ ಅಂದ್ರೆ ಕಲಿತೆ ಒಳ್ಳೆ ಮಂಡೆ ಹೆಚ್ಚಾಗುಂಡು ನಾನು ಫ್ರೀ ಬಸ್ ಉಂತುಂಡು ಅಂತ ಅಂತಿರೋದು ಅದೊಂದು ಗೊತ್ತಿದ್ದೆ. ಫ್ರೀ ಬಸ್ ಉಂತುಂಡ ಒಂಜಿ ಗತಿ ಅವ ಹಿಂಗೆ ದಾದಂಡ ಸ್ಯಾಲ್ರಿ ಓಡಿಗ್ಲ ಎತ್ತಂದು ಹಿಂಗೆ ಪೋಯರ ಬರಿಯಾರ ಅನ್ನಗನೆ 66 ರೂಪಾಯಿ ಬಂದು ದಿನಕ್ಕೆ ಅಂಬುಕ ಪೋಪುಚಿ ಟಿಟ್ಟಿಗೆ ಫ್ರೀ ಬಸ್ ಉಂತುಂಡ ಏನಲ್ಲ ಮುಲ್ಪನೆ ತೂಪುನ ಮುಲ್ಪನ ಆಲ ಬೇಲೆಜ್ಜಿ ಒಂಜಿ 10 ಲಾಡ್ಜ್ ಉಂಡು ಬುಕ್ಕ ಟೆಂಪಲ್ಡ್ ಪೂರ ಬೇಲೆ ತಿಕ್ಕುನ ಬಾರಿ ದೂರದ ಪಾತೆರ ಇಕ್ಕು ಇನ್ಫ್ಲುಯೆನ್ಸ್ ಮನ್ಪೊಡು ಬುಕ್ಕ ವರ್ಕ್ ಫ್ರಮ್ ಹೋಮ್ ಮನ್ಪೊಲಿ ಕಡಬದ ತಂತಿರಂಚ ಮನ್ಪೊಲಿಂದು ಕೆನಡಾ ಲ್ಯಾಪ್ಟಾಪ್ ಮತ್ತು ಅಲ್ಲಿ ಇಜ್ಜದು. ಸೊ ಅಂಚ
ತೋಡು ಒಂಜ ಮುಲ್ಪನೆ ಲಾಡ್ಜ್ ಜನರಲ್ ಬೈಕನ್ನ ಸೇರೋಣ ಅಂಡ ಸ್ಯಾಲ್ರಿ ಇದ್ದುಂಡು 15,000 ಇಂಚ ಮಾತ್ರ ಉಂಡು ಸ್ವಲ್ಪ ಯಾನ್ ಪೋಪಿನಲ್ಲಿ ಪಂತೆ ತಾನೇ ಸ್ಟಾರ್ಟಿಂಗ್ ಸ್ಯಾಲ್ರಿ ಇತ್ತುಂಡು ಅಂಚೆ ನಮ್ಮ ಚಾಪರ್ಕ ಐತೆ ಕೋರಿ ಜನ ಕೆತ್ತಿದ್ದವರ ಪೋಡು ಕೋರಿ ಆಗಿ ಪೋಡು ಮೇಬಿ ಕೋರಿ ಬತ್ತಾಗ್ತದೆ ಬೊಕ್ಕ ಮರದ ಬಿಟ್ಟರೆ ಸೇರ್ನ ದಾಲ್ ಪಾರೆ ಮತ್ತು ದಾಲ್ ಬಾಗಿದ್ಯಾನೆ ಕೆಲದ ಕ್ಲೀನರ್ ಬುಟ್ಟಲು ಕೆಲದ ಕ್ಲೀನರ್ ತೆಗೆದುಕೊಂಡ ಬೊಟ್ಟು ನನಗೆ ಕಳೆ ಆಯಿತಾ ಕಳೆ ಕೆಲದ ಕ್ಲೀನರ್ ಮಕ್ಕಳು ಇನ್ಸ್ಟಾಗ್ರಾಮಲ್ಲಿ ಪೋಸ್ಟ್ ಮತ್ತು ತುಂಡ ಗೊಬ್ಬು ಮಕ್ಕಳು ಎಷ್ಟು ಹೋಗ್ಕೊಂಡೇನು ನೋಡು ಒಂದು ನಿಜ ಅದು ತುಂಡ ಹಣ ಇಲ್ಲ ಮೋಸ ಅಂತಂದು ಕಲ್ತಪ್ಪ ರೆಡಿ ಆಗಿದೆ ನಮ್ಮದು ಚಪ್ಪೆ ಕಲ್ತಪ್ಪ ಮಲ್ಪನು ಅಮ್ಮಗೆ ಶುಗರ್ ಉಂಡದು ಸಂಚ ತಜ್ಬಾಬೆ ವೆಯ್ಟ್ ತಲಿ ಹಿಂದೆ ಬಾರದಿ ರೇಟ್ ಪಾರ್ದು ಈತಿರಮ್ಮ ಕಲ್ತಪ್ಪನ ಮತ್ತು ಮೂಡ್ದು ಒಂಜಿ ಪೀಸ್ ತಿನ್ಕನಮ್ಮ ಯಾನ ಪೋದು ಬತ್ತೆ ಒಂದೇನೆ ಕಡೆ ಬಂಡೆ ಆಯ್ತು ಸೊಪ್ಪು ಅವೇನಿತ್ತೆ ಪಾಡ್ಗ ಅಂದು ಪತ್ತನ ಮೂಜಿ ಸೊಪ್ಪು ಕಡೆನ ಆಡ್ಬೆ ಮೂಜಿ ಸೊಪ್ಪು ಚೆನ್ನಾಗಿ ಕೊಚ್ಚಿದ್ದು ಲಾಸ್ಟಿಗೆ ಬಾಡ್ಕ ತುಕಂಚ ಚಾಪನೊಂದು ನಾನು ಕೊಚ್ಚಿದ ಬಾಡ್ನಂದು ಸುರು ಏನಿತ್ತೆ ಪಾಡ್ಕ ಮೂಜಿ ಸೊಪ್ಪು ಇಲ್ಲ ದೆಕ್ಕದು ಬತ್ತಾತ್ ನಿಂತೆ ಕರೆಕ್ಟ್ ಸೊಪ್ಪು ಯಾರು ಅಂದ್ರೆ ಹತ್ರ ಇಪ್ಪಡೆ ಯಾರು ಅಂಚ ಇನ್ನು ಪುಳಿ ಮುಂಚಿ ಮನ್ಪನಂದು ಬಾಕಿದ ಪೂರ ಸಾಮಾನು ಜೋಡಿಸ್ತದ ಆತಂದು ಜಾಸ್ತಿ ಬಗ್ಗಂಡ ಚಿಲ್ಲು ಮೂರ್ದು ಕಡ್ಕ ಪುಗೆ ಇಂಟ್ಲ ದಿಕ್ಕೇಳ್ದು ಗಂಜಿ ದಿಕ್ಕಣ ಇದು ಮತ್ತೆಲ್ಲ ದಿಕ್ಕೇಳ್ದು ಕೆಲದಾಗಲು ಕುಕ್ಕರ್ಲು ಬೇಯ್ಪೋಯ್ರತ ಪುಗೆಕ್ಕೆ ಶೀತ ಅವಳು ಬರ್ಸ ಪನಿ ಒಂದೊಂದಿತ್ತೆ ತಾತ ಅಂತ ಏನಂತೆ ಅಡುಗೆ ಎತ್ತು ಹೋಗ್ಬಣಿ ಬಾಯಿ ಬಕ್ಕ ದಿಕ್ಕುವೆ ಗೈಸ್ ನಮ್ಮ ಪುಳಿ ಮುಂಚಿ ರೆಡಿ ಅಂಡು ಇನ್ನು ಎಂಚಾತನ ಗೊತ್ತುಜಿ ಎಂಕ ಉಪ್ಪು ಪುಳಿ ಖಾರ ಸರಿಯಾಜಂಡ ಇಂಕ ಕಜುಪ್ಪು ಹತ್ತುಂದೇ ಹಾಕೊಂಡು ತೂತುಜಿ ಅನ್ ಟೇಸ್ಟ್ ನಾನು ಉನ್ನಗನೆ ತೂಪುನ ಅಮ್ಮ ಮಾಡ್ತಕೊಂಡು ಒಂದಿಲ್ಲೇರು ಮಳೆ ಬಂದು ನಾ ಎಲ್ಲ ಚಂಡಿ ಪುಂಡಿ ಚಂಡಿ
ಎಂಕ್ಲೆನ ಮರ್ತು ಬಿಡ್ಪುನ ಪಂಪುದ ಒಂಜಿ ಮನೆ ಪೋದಿತ್ತುಂಡು ಅಡಿತ್ತ ಅಂಚಾದ್ ಯಾನ ಇಕ್ಕ ಮೊಟ್ಟನೊಂದು ಒಂಚೂರು ಹೆಲ್ಪ್ ಮಲ್ತೊಂತೆ ಪಂಡ ಲಾಸ್ಟ್ ಮೂಮೆಂಟ್ ಗನ ಪೋಂದತ್ತುಂಡು ಸಂಚ ಒರ್ತಿಗೆ ಪಾಡ್ರ ಒಂದಿಜ್ಜುಂಡು ಅಂಚ ಈ ಪೆಡ್ತು ಒಯ್ತು ಕೊರೊಂತೆ ಬೊಕ ಇಕ್ಕ ಮೊಟ್ಟನೋಡು ಆಪೇತುಂಡು ಸಂಚಾದ್ ಒಂಚೂರು ಹೆಲ್ಪ್ ಮಲ್ತೊಂತೆ ಏನ ಮೊಬೈಲ್ ಒಂಚೂರು ಸ್ಟೋರೇಜ್ದ ಸಮಸ್ಯೆ ಇತ್ತು ನಡೆದಾರ ಸರಿ ಕಟ್ಟು ವೀಡಿಯೋನ ಮನ್ಪೆರ ಆಯ್ಜಿ ಅರ್ಧ ವೀಡಿಯೋ ಆತುಂಡು ಕೆಲವೊಂಜಿ ಪಿರಾದ ವೀಡಿಯೋಸ್ ಮತ್ತು ಡಿಲೀಟ್ ಮಂತುದು ಬುಕ್ಕ ಪಿರಾ ವೀಡಿಯೋ ಮತ್ತು ಮಂತೊಂತೆ ಪಂಡ ನಮಕ್ ಕಂಟೆಂಟ್ ಅಂದ್ ಬೋಡತ್ತೆ ಅರ್ಧಂಬರ್ಧ ಮನ್ಪೆರ ಆಪುಜೆತ ಅಂಚ ಇನ್ನ ನಡುಟಿಯ ನಮ್ಮಗ್ ಉಪ್ಪದ್ರಲ್ಲ ಮಂತೊಂತೆ ಮರ್ತು ಬಿಡ್ನಾಗ ಅಂಚ ಒಂಥರ ಜಾಲಿ ಜಾಲಿ ಮಂತೊಂದು ಮತ್ತು ಪಂಡ ಮಾತೆಲ್ಲ ಕ್ಯಾಪ್ಚರ್ ಮನ್ಪೆರ ಆತುಜೆತ ಸೊ ಅಂಚೆ ನಿಕ್ಲೆ ಗೊತ್ತೊಂದಿಜ್ಜಿ ಜಾಲಿ ಮಂತೊಂತೆ ಎಂಕ್ಲ ಮರ್ತು ಬಿಡ್ಪುನ ಟೈಮ್ಡ್ ಸೊ ಅಂಚ ಬುಕ್ಕಂದೆಲ್ಲ ಸರಿ ಕ್ಯಾಪ್ಚರ್ ಮನ್ಪೆರ ಆಯ್ಜಿ ಅವೆಲ್ಲ ಒರ್ದ ಆದಿತ್ತನ ಮೊಬೈಲ್. ಗೈಸ್ ಎಂಕ್ಲ ಮರ್ತು ಬಿಡ್ತಾ ಉಂಡು ಗೈಸ್ ಇನಿ ಸ್ಪೆಷಲ್ ಒಂದುವೆ ಕೋರಿ ಎನ್ನ ಫೇವ್ರೆಟ್ ಪೀಸ್ ಪಾಡೊಂದೆ ದಾದ ಗೊತ್ತಾಂಡ ಲೆಗ್ ಪೀಸು ಎಂಕ್ಲೆನ ಮರ್ತು ಬಿಡ್ತಾ ಉಂಡು ಅರ ಉನ್ನೊಂದಿನಿ ಪೋಯಿರು ಪಂಡ ಚಾ ಪರ್ನಾಗ 11 ಗಂಟೆ ಆತುಂಡು ಒಂದೇ ಸೋಕಾತ ಇನ್ನಿತ್ತೇನು ಟೇಸ್ಟು ಇನ್ನ ಚನ್ಪನ್ನ ನಾನು ಉಂಡತ ಇಂದಿಕ್ಕಿರುಂಡು ಪೈಪ್ ಮಾತ ಈಗ ಒಂಜಿ ಇರಿಟೇಟ್ ಆಪುಂಡು.